ಫೈನಲಿ ಗೋಕರ್ಣ ಬರ್ತ ಫುಲ್ ಜನ ಉಂಡು ಓಲ್ಟುದಲ್ಲ ಜನ ಅಂಜನೆ ಸೆಗೆಲ್ಲ ಆಮೇಲೆ ಮಸ್ತ್ ಸಮಸ್ಯೆ ಏನು ಬಂಡಿ ಏನು ಬಂಡ ಪಾರ್ಕಿಂಗ್ ಮಲ್ಲ ಸಮಸ್ಯೆ ಅನೇಕುಲಿ ದೇವಸ್ಥಾನದ ಲೇಪ ಬಂದಿದೆ ದಯಪಂಡ ಮಸ್ತ್ ಲೇಟ್ ಅಂತ ಕೂಡ ಒಂದಕ್ಕೆ ಮತ ಪಾರ ದೂರ ಮುರುಡೇಶ್ವರ ಮತ ಅದಕ್ಕೆ ಕಂಪಲ್ಸರಿ ಮೂಲ ಹಂಗಾರ್ದಾರು ಬನ್ನಿ ಅಲ್ಲಿ ಅಂದ್ರೆ ಉಲ್ಲ ಇಡ್ತು ಕೆಲವರು ಸ್ಯಾಂಟೆಡ್ ಒಳ್ಳೆ ಮೂಲು ಗಾಡಿ ತಗೊಂಡು ಒಟ್ರಸಿ ಬರೋದೇ ಇಲ್ಲ ಮೂರ್ತಿ ಒಂದು ಗ್ಲಾಸ್ ಆಯ್ತು ನೋಡಿ ಅಡ್ಡೆ ಬೀಚೂರಲ್ಲಿ ಐತೆ ತೂವರಿ ಮೂಲು ದೊಂಬು ಏತುಂಡು ಬಂದಾಗ ಆಮ್ಲೆಟ್ ತೆತ್ತಿನ ಮನಿ ಪಾಂಡ ಆಮ್ಲೆಟ್ ಅವ ಆ ನಮ್ನೆ ದೊಂಬು ಉಂಡು ಫುಲ್ ದೊಂಬು ಯಾ ಗೋಕರ್ಣ ಬೀಚ್ ಒಂದು ಪಿಂಡ ಬಿಡ್ರೆ ಫೇಮಸ್ ಬೀಚ್ ಉಂಟು ಗ್ಲಾಸ್ ಹೇಗಿದೆ ಬ್ಲಾಕ್ ಕಲರ್ ಥ್ಯಾಂಕ್ ಯು ಹೊಸದ ಗ್ಲಾಸ್ ಎಕರದ ಗ್ಲಾಸ್ ಇಷ್ಟ ಆಗಿ ಸೊ ನನಗೆ ಒಂದು ಬಂಡಿ ಎಂಜಾಂಡು ಗೊತ್ತಿಜ್ಜಿ ನಿಖಲ್ ಬಲ್ಲ ಎಂಜಾಂಡು ಒಂದು ಅಡ್ಡಪ್ಪೊಂದು ಏನಿದೆ ಚೀಪ್ ಅಂಡ್ ಬೆಸ್ಟ್ ಜಸ್ಟ್ 100 ರೂಪಾಯಿ ಒಂದ್ಸರದ 100 ರೂಪಾಯಿ ಕೊರಿಯರು ಅವೇ ಖುಷಿ ಒಂದು ಒರಿಜಿನಲ್ ಬ್ರ್ಯಾಂಡ್ ರೈಬೆ ಅಂದಕಲ್ಲ ಓಯ್ ರೈಬೇನಾ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಉಪ್ಪು ಬಟ್ ನಕುಲ್ಲ ಏನಂಚ ಇಂಗ್ಲೀಷ್ ಫೈಲ್ ಹತ್ ನಕುಲ್ ಅಂಚಾದು ಅವು ಅಗಲ ಮಿಸ್ಟೇಕ್ ಸೊ ನೆಕ್ಸ್ಟ್ ಪೋಯಿ ನಮ್ಮ ಒಣಸಿದ್ವಿ ನೈಕ್ ಸ್ಪೆಲ್ಲಿಂಗ್ ನೇಕ್ ಇತ್ತು ಅಡಿಬಾಸ್ ಸರ್ಕಸ್ ಮಾಡುದು ಯಾಕಂದ್ರೆ ಗಾಡಿ ಒಂಜಿ ಬಾರಿ ಬೆಚ್ಚೋಡು ಉಂಡು ಏನೇ ನೀಲಿ ತೋಜುಡು ಓ ಕನ್ನಡಕ್ಕನ ಕನ್ನಡಕ್ಕೆ ಎಂಜ ತೋಜು ರಕ್ಷಿತ್ ಯಾಕುಂಟಾ ಮೀನು ಡಿಟ್ಟುಂಟೆ ಮೋಣು ಬಂದಾನ ಮಗಳು ಕೇರಳ ಆಡ್ದು ಲಡಕ್ ಹೋಪು ನಕುಲ್ಗೆ ಸೈಕಲ್ ಓ ಮಾರೆ ಏಯ್ ಎಂತದಾ ತಾಡಿ ಜಂಡ ಥ್ಯಾಂಕ್ ಯು ಬ್ರೋ ಬಾಯ್ ಬಾಯ್ ಗೋಕರ್ಣ ಊಟಕ್ಕೆ ಕುಮಟಕ್ಕೆ ಕೃಷ್ಣ ಕುಮಟೋಡಲ್ಲ ಇದು ಊಟದ ಸಮಯ ತೋರ್ತು ಮುರುಡೇಶ್ವರ ಕೋಡೊಂದಿನಿ ಯಾವ್ದ ಬಂಡ ಒಂಚೂರು ಲೇಟ್ ಅಂತ ಬಂದಾಗ ಮತ್ತೆ ಮೂಲು ಕುಮಟಾಡು ಒಂಜಿ ಹೋಟೆಲ್ ಉಂಡು ಅಡೆ ಹೋಗಂದಿಲ್ಲ ವನಸ್ ಎಂಚಪ್ಪುಂಡು ಗೊತ್ತಿಜ್ಜಿ ಮುಲ್ಪದ ವನಸ್ ಬಾ ಈ ಸೆಕೆಕ್ ಅಂತೂ ಕೆನ್ನೆ ಬರ್ಚಿ ಫುಲ್ ಏರಿ ಟೈಮ್ ಸಮಯ ಬೇಕು ಮೂಲೆ ರೈಲ್ವೆ ಟ್ರ್ಯಾಕ್ ಉಂಡು ಮೆತ್ತಡೆ ಟ್ರೈನ್ ಉಪ್ಪಂದು ಒಂಚೂರು ಲಾಯ್ಕ ಹಿಮಾಚಲದ ಅವ್ಲು ಕೋಲ್ಡ್ ರೀತಿ ಮೂಲ ಸೆಕೆಟ್ ಒಂಜೆ ಲೆಕ್ಕ ಆಯಿರು ಅವ್ಳು ಬೋರ್ಡ್ ಉಂಡು ಹೋಟೆಲ್ ಟೆಂಪರರಿ ಕ್ಲೋಸ್ ಉಂಡು ಅಲಕ್ಕ ಕೆಟಿಯ ಅವ್ಳು ಹೋಟೆಲ್ ಟೆಂಪರರಿ ಕ್ಲೋಸ್ಗೆ ಸೊ ಬೇತ ಹೋಟೆಲ್ ಉಂಡು ತೂಕ ಪೊಯ್ ಈ ಕುಮಟದ ಸೆಕೆಕ್ಲ ಓಲ್ ಒಂದು ನಾಡ್ದು ಲಾಸ್ಟ್ ನಮ್ಮ ಉಡುಪಿದ ಹೋಟೆಲ್ ಟಿಕೆಟ್ ನಿಸರ್ಗ ಬಂದು ಉಡುಪಿ ಅತ್ತ ಹೋಟೆಲ್ ಉಡುಪಿಯಿಂದ ಮಾಡ್ತೀರಿ ಉಡುಪಿ ಕಿಲಾರ ಗಾರ್ಡನ್ ಸಾರಿ ಉಡುಪಿ ದತ್ತಿಗೆ ಒಂಜಿ ಹೋಟೆಲ್ ನಿಸರ್ಗ ಅಂದುಂಡು ಓಪನ್ ಇತ್ತು ನಂಜಿ ಯಾವು ಓಪನ್ ಉಂಡು ಬಾರಿ ಲಾಯ್ಕ ಮನೆಗೆ ಬರ್ಚಾ ಮನೆಗೆ ಬಯ್ಯ
ಫೈನಲಿ ಒನಸಾನೆ ಅನ್ನ ಮಕ್ಕಳ ನನ್ನ ಲಾತಿಜಿ ಮಕ್ಕಳು ಪರಡ ಒಂದಿರಲಿ ಓ ಇಮಗೆ ಒಂದು ಉಪ್ಪಾಡು ಬರ್ತೀರಿ ಹೆಂಗೆ ಉಪ್ಪಾಡು ಬರ್ತೀರಿ ಅವು ಚೀಟಿ ಇವೆ ಪರಡ ಒಂದಿರಲಿ ಬೇಗ ಬೇಗ ಉಣಿಯ ಓ ಇವೇ ರೀತಿಯದೆ ಮಾಯ್ತೋನಿ ನಾನು ಎದಾಗ ಉಂದಾಪಡ ಏ ಮೂರು ವಾನಂದ ತಗೊಂಡು ಬಂದ ಎ ಸಿ ಪಾರ್ಟಿ ಅಡಲು ಸೆಕೆ ಅಡೆ ಊಟ ಇಂಚಿ ತಗೊಳ್ಳಿ ಮತ್ತೆ ಇಂಚೆ ಹೇಳ್ಕೊಂಡು ಕುಮಟ ತಗೊಳ್ಳಿ ಮತ್ತೆ ಇಂಚೆ ಹೇಳ್ಕೊಂಡು ಕುಮಟೋಡು ತುಳು ತಗೊಳ್ಳಿ ಒಳ್ಳೆಯರು ಮಾರೆ ಬೇರೆ ಸಬ್ಸ್ಕ್ರೈಬರ್ ಮನಿ ಕುಮಟ ತಗೊಳ್ಳಿ ಇತ್ತಾಡ ಬೇಜಾರು ಮಲ್ತೋ ನಚ್ಚಿ ಪುಂಡಿ ರಕ್ಷಿತ್ ಸೀದಾ ಮುರುಡೇಶ್ವರ ನನ್ನ ಮುಲ್ಪೋರ್ದು ಒಂಜಿ 40 ಕಿಲೋಮೀಟರ್ 45 ಕಿಲೋಮೀಟರ್ 40 ಕಿಲೋಮೀಟರ್ ಮುರುಡೇಶ್ವರಗೆ ಇವಾಗ 2 ಗಂಟೆ ಮರಂತೆ